ಇನಿ ಕೊರಗ ತನಿಯನು ಇಡೀ ನಮ್ಮ ತುಳುನಾಡು ಮಾತಾ ಕಡೆಟ್ಲ ಬಾರಿ ಮಲ್ಲ ಮಟ್ಟಡು ಗೌಜಿಡು ಆರಾಧನೆ ಮಂತೊಂದು ಉಲ್ಲ. ಕಾಲಕ್ರಮೇಣ ಅಥವಾ ಇತ್ತದ ಕಾಲಕ್ಕೆ ಬಂದಾಗ ಸುಮಾರು ಇಟ್ಟು ನಮ್ಮ ಇಕ್ ಇಂಚಿನ ಪುರ ಸೇರಾ ಒಂದು ಬೈದ ಸೇರಾ ಒಂದು ಪಂಡ ನಮ್ಮ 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 ಖುಷಿ ಐಕ್ ಎರಡಲ ಗುರು ಎರಡಲ ಕೇಂದ್ರಜ ಅತ್ತಣ ದಾಂಡ ಇಂಚಿನ ದೈವದ ಚಾಕರಿ ಮನ್ಪುಣಕಲ್ಡಲ ಕೇಂದ್ರಜ ನಮ್ಮ ಕೊಟ್ಟು ಆಡಂಬರ ಆವಡು ಗೌಜಿ ಆವಡು ಗದ್ದಲ ಆವಡು ಅಂಚಿತ್ತನ ಪೊರ್ತುಗು ಮೂಲ ಆರಾಧನೆ ಬೊಕ್ಕ ಆ ಮೂಲ ದೈವಗ್ ನಮ್ಮ ಹಿರಿಯಾಕಲ್ ನಮಕ ನಮ್ಮೊಂದು ಬೈದನ ಅಂದ ಈ ದೈವ ಪಂಡ ಇಂಚ ಈ ದೈವ ಪಂಡ ಇಂಚ ಪಂಡ ನಮ್ಮ ಕೊಂಜಿ ಮಾತ ಪಂಡದ ಕೊರದನ ವಿಚಾರಲುಂಟು ಐನ ಮಾತ ನಮ್ಮ ಅಂಚಿ ಆ ಸಾದಿಗೆ ಪಾಡ್ದು ನಮ್ಮ ನಮ್ಮನೇ ಒಂಜಿ ಬೇತನೆಯನ್ನು ಸಾದಿರ್ ಪೋವೊಂದುಲ್ಲ. ಅವು ಓಡೆ ಮುಟ್ಟ ಅಂದ ಪಂಡ ಕೆಲವೇನು ನಮ್ಮ ವಿಕೃತಿಯಿಂದ ಮನ್ಪ ಅಂಚಿತ್ತನ ಸ್ವರೂಪಡ್ಲ ನಮ್ಮ ಆರಾಧನೆ ಮನ್ಪುನ ಅಂಚಿತ್ತನ ಬೊಕ್ಕ ಕೆಲವೇನು ತೀರಾ ತದ್ವಿರುದ್ಧವಾದ ಆ ಆರಾಧನೆಗೆ ಆ ನಂಬಳಿಕೆಗೆ ಸಮ ನಾಟಕದ ಸ್ವರೂಪ ಮಟ್ಟದ ಆಯನ ತೊಜೆ ಪ್ಯಾರ ಶುರು ಮಂತದಾರ ನಮ್ಮ ಇಂಚಿ ಪತ್ತೆ ತುಯರ ಶುರು ಮಂತದ ಇಂಚಿನ ಕೊರಗ ತನಿಯಾಗ ಚಕ್ಕುಲಿ ಪಾಡ್ದು ಚಕ್ಕುಲಿದ ಮಾಲೆ ಪಾಡ್ನಿಗೆ ತಮ್ಮಣ್ಣ ಶೆಟ್ರೆ ಯಾನು ಅವೇ ಬಂದುಲ ನಿಕಲ್ಡಲ ಕೇಳಿ ನಮ್ಮ ದಾದ ಆರಾಧನೆ ನಮ್ಮ ದಾದ ಮಂತೊಂದುಲ್ಲ ನಮಕ್ಕ ಪಗ ಏರ್ಲೊಂಜಿ ಏರ್ಡಲ ಕೇನು ನಂಚಿತ್ತನ ಆತನ ಏರ್ಲ ಪನ್ಪುನ ಕಲಿಜ್ಯಾರ ದುಂಬು ಹಿರಿಯಕಲೊಂಜಿ ಪಾತೇರ್ನ ಕೊಂಜಿ ಪನೊಂತೀರು ನಮ್ಮ ಮಗ ಕೇರಳ ಪನ್ಪುನ ಕಲಿಜ್ಯಾರ ಪಗ ನಮ್ಮ ಪಗ ತಮ್ಮಣ್ಣ ಶೆಟ್ರೆ ಒಂಜಿ ನಂಬಿಕೆನು ದೈವಸ್ಥಾನ ಉಡುಪುನ ಆಯ್ತಾ ಕೊರಗತನ ವಿಷಯ ಬರ್ಕದಮ್ಮ ಒಬ್ಬೇ ದೈವ ಅಲ್ಲ ನಮಕ್ ಬೊಡಾಯ ಲೆಕ್ಕ ಮತ ಇನ್ನು ಚಿತ್ರೀಕರಣ ಮನ್ಪ ಒಂಜಿ ರೂಪಕದ ಲೆಕ್ಕ ಬೋಡಾಯ ಲೆಕ್ಕ ಚಿತ್ರಣ ಮನ್ಪರ ಆಪುಂಡ ಸರಿಯವು ಇದು ಹೂವೇ ದೈವ ಪಡು ಇರ್ನ ಊರ್ದ ನೆಪ್ಪು ಇರ್ನ ಕುಟುಂಬದ ನೆಪ್ಪು ಇನ್ನ ಊರು ಗ್ರಾಮದ ನೆಪ್ಪು ಇನ್ನು ಎನ್ನ ಗ್ರಾಮದ ನೆಪ್ಪು ಎನ್ನ ಕುಟುಂಬದ ನೆಪ್ಪು ಆ ದೈವನ ಎಂಕ್ ಬೋಡಾಯ ಲೆಕ್ಕ ಒಂಜಿ ವೇಷಭೂಷಣ ಎಂಕ್ ಬೋಡಾಯ ಲೆಕ್ಕ ಓಂಜಿ ಸ್ವರೂಪದೊಂಜಿ ಎಂಚಿನ ತನ ತರಕಾರಿ ತಗೊಂಡು ಬೊಡನ್ನು ಮಾಲೆ ಪಾಡ್ನಿ ಅದೆಲ್ಲ ನಮ್ಮ ಐತೆ ಟ್ಯಾಬ್ಲೋಡ್ ಮಾತ ತುಪ್ಪತ್ತೆ ಪಿಲಿತ ವೇಷ ಬೊಕ್ಕಂಜಿನ ಬೇತೆ ಬೇತೆ ವೇಷಲ್ ಮಾತ ಪೋನಾಗ ಐಕ್ ಇರು ಹೂ ಬಾಡಣ್ಣ ಮಾಲೆ ಪಾಡಲಿ ಕೊನೋದಕ್ಕೆ ನೋಟದ ಮಾಲೆಲ್ಲ ಪಾಡ್ನಿ ಆಪಲ್ದ ಮಾಲೆಲ್ಲ ಪಾಡ್ನಿ ಚಿತ್ತುಬಿಳಿತ ಮಾಲೆಲ್ಲ ಪಾಡ್ನಿ ದೈಯೋಗ ಮಾತ ಅಂಚ ಮಂತ ಡಾಪುಂಡ ಯಾನು ಈರೆಕಡೆ ಸುರೂಪನ್ ಲೆಕ್ಕನೆ ನಮ್ಮೊಂಜಿ ಐಟ್ ಬಾರಿ ಒಂಜಿ ಅನುಭವಿ ಗಡಿಕಾರೆ ಅದು ಅತ್ತನಂಜಿ ಆ ಜ್ಞಾನೋಡು ಬದುಕುಲ್ಲುದನತ್ತೆ ಬಟ್ ಮೂಲು ತುಳುನಾಡು ಬದುಕನಾಗ ಪ್ರತಿಯೊರಿಲ ಇಂಚಿನ ಜ್ಞಾನದೊಟ್ಟಿಗೆ ಬದುಕೋಡಾಯಿ ನಾವು ಆಯನ ಕರ್ತವ್ಯ ಅನುಭವ ಪ್ರತಿಯೊರಿಲ ಪ್ರತಿಯೊರಿಯಾಗ್ಲ ಈತ ಪ್ರಾಥಮಿಕ ಜ್ಞಾನ ನಂಗೆ ಬೋಡು ನಂಗೆ ಅವು ಏಪ ಬರ್ಪುನೊಂದು ಕೇರ್ನಾಗ ಮೂಲು ಒರಿ ತೆರಿಯೋಡು ನಮ್ಮ ಬಾಲೆ ತೊಟ್ಟಿಲು ಪಾಡ್ನಾಗನೆ ಒಂಜಾತ ನಮೂನೆದ ಎಲ್ಲಿಯ ಸಂಸ್ಕಾರ ಉಂಡು ಆಯ್ನ ಐಕ್ ಚೆನ್ನೆರೆ ಬುರು ಕಟ್ಟುಂಡು ಬೊಕ್ಕ ಇರೆಗ ದರ್ಬೆ ಪಂತಿನ ದೀಪುಂಡು ಅತ್ತಂಡ ಇರೆಗೆ ಒಂಜಾತ ಇದು ಧೂಪ ಪೀನರಿಗೆ ದೇವಗುಣಂಡ ಮತ್ತ ಧೂಪ ಬತ್ತುಂಡ ಆ ತೊಟ್ಟಿಲು ಪಾಡ್ನಾಗನೆ ಇರೆಗ್ ದೃಷ್ಟಿ ಮನಿ ಪಾಡ್ನು ಇಡೆಗ್ ಒಂಜಿ ಕಪ್ಪು ದಾ ಕಾರಣ ಐತೆ ಐನ ವಿಷಯ ಐತೆ ಆ ಬಾಲೆರ್ದೆ ನಂಗೆ ಒಂಜಿ ಸಂಸ್ಕಾರ ಪನ್ಪು ನಾವು ಮೂಲೊಂಜಿ ಪ್ರಾಥಮಿಕವಾಯಿನಂಚಿನ ಉಂಡು ಪ್ರತಿ ಒರಿಲ ಬದುಕನಾಗ ಒಂಜಿ ಸಂಸ್ಕಾರದ ಒಟ್ಟಿಗೆ ಬದುಕೊಡು ಪನ್ಪುನೊಂಜಿ ಹುಟ್ಟು ಮರಣ ಮುಟ್ಟ ಮರಣ ಮುಟ್ಟ ಒಂಜಿ ಸೂಚನೆ ಉಪ್ಪುಂಡು ಅಂಚಾದ ಯಾನೊಂಜಿ ಜ್ಞಾನಿ ಆದ ಅತ್ತನೊಂಜಿ ಬಾರಿ ಮಲ್ಲ ತೆರಿದು ಯಾನು ಪಾತಿರೊಂಜಿ ಸಾಮಾನ್ಯದೊಟ್ಟಿಗೆ ಮಾತೆರೆಲ್ಲ ಗೊತ್ತಿತ್ತು ನಾವು ನಮ್ಮ ಗೊತ್ತಿಪ್ಪೊಡಿತ್ತನ ಇನ್ನು ಕೆಲವು ಜನ ಪಾಲಿಸ್ತಾ ಇದ್ದೀರು ಒಂಜಿ ಕುಡೊಂಜಿ ವಿಷಯದಾದ ಇತ್ತ ಪಂಡರಂದ ಕೇಂಡ ಇರೆಗೆ ದೈವಾರಾಧನೆನು ನಂಕ ಮಾತ ಬೋಡೈಲಕ ಮನ್ತನ ಅತನ ಇಂಚ ಮನ್ಪೋಲ್ಯ ಪಂಡ ತುಲೆ ಈ ಪ್ರಕೃತಿ ಪನ್ಪುನವು ಅವು ದೈವಾರಾಧನೆಪ್ಪು ಅತಿತ್ತ ಮತಾಂತರ ಅತನ ಇರೆಗಿಂಚಿನ ಧರ್ಮಾಂತರದ ಕೆಲವು ಮಧ್ಯೋಡು ಮಧ್ಯವರ್ತಿನ ಆವಲಿರ್ದಾದ ಅಂಚಿನ ತೊಂದರೆಗುಪ್ಪಾಡಿ ಧರ್ಮಗೂ ಏಪಲ ಧರ್ಮಾಚರಣೆ ಆವಡು ದೈವಾರಾಧನೆ ಆವಡು ದೇವತಾರಾಧನೆ ಆವಡು ಉಂದೆತ್ತ ಇರೆಗೆ ವಿಕೃತ ಆಯ್ಬಿಟ್ಟಿಗೆ ಪ್ರಕೃತಿ ತನ್ನ ಬತ್ತಲಿಕೆ ಹಿಡಿತನಂಚಿನ ಹಲವು ಬಾನೋಲೇನು ಪಿದಾಯಿ ಬಿಡ್ಪುಂಡು ಒಂದು ಪನ್ಪೇರು ನಮ್ಮ ಸೂಕ್ಷ್ಮತೆ ಪಂಡ ಇರೆ ಪ್ರಕೃತಿದ ಬತ್ತಲಿಕೆ ಹಿಡಿದಾದ ಬಾನೋಲುಲ್ಲ ಪ್ರಕೃತಿ ವಿಕೋಪಂಡು ಬೊಕ್ಕ ಇರೆಗೆ ಅತಿವೃಷ್ಟಿ ಅನಾವೃಷ್ಟಿಲುಲ್ಲ ಒಂಜಾತ ರೋಗ ರುಜಿನಲುಲ್ಲ ಒಂಜಾತ ಭೂಕಂಪಾದಿ ಪ್ರಕೃತಿ ವಿಕೋಪಲಿಂದ ಮಾತ ಬೇತೆ ಬೇತೆ ನಮ್ಮ ನೆದ ಬಿಡ್ಪುಂಡು ಈತ ನನಲ ಈ ವಿಕೃತನು ಮನುಷ್ಯ ಪಂಡದ ಸರಿಯಾಪನ ಪರಿಸ್ಥಿತಿ ಹಿಡಿಜಿ ಉಂದೇನು ಖಂಡಿತವಾದಲ ಇಂಚಿತ್ತನೇ ಒಂಜಿ ದೈವನೇ ಅಂಚಿನ ಈ ಅಜ್ಜನ ಅಂಚಿನ ಆತನ ಬೇತೆ ಬೇತೆ ಶಕ್ತಿಲು ಬೇತೆ ಬೇತೆ ರೂಪೋಡು ಬತ್ತದ ಜನಕುಲೆಗೆ ಒಂಜಿ ಮೆನಿಪುನಗನೆ ಗೊತ್ತಾವಡು ಒಂದು ತೋಜುಂದ ಕೊರಗತನಿಯಾಗ ಕೊರಗತನಿಯನ್ನು ತೂಯ ನಮ್ಮ ಅಪನಾತ್ ನಮ್ಮ ಜನಕುಲು ಆಡಂಬರ ಅಪಭ್ರಂಶ ತನ್ನ ಮಂತೊಂದು ಬರೋಂದುಲ್ಲೇರು ಬರೋಂದುಲ್ಲೇರು ಇತ್ತೆ ಪೊಸತ್ತಾದ ತೂಪುನ ಇಂಚಿನ ಬಂಡ ಕೊರಗ ತನಿಯಾಗೆ ಆಯನ ಕೋಲಕಟ್ನ ಬರ್ತುಡು ಚಕ್ಕುಲಿದ ಮಾಲೆ ಬಾಡ್ನಿಗೆ ಸರಿ ಅಂದು ಬಾರಿ ಒಂಜಿ ವಿಕೃತ ದೇವೇರು ಮೆಚ್ಚಂದನ ಬೇಲೆ ಬಂಡವು ದೇವೇರು ಮೆಚ್ಚಂದನ ಕೊರಗ ತನಿಯಾಗ ಬಂಗಾರ ಪ್ರಿಯನೂ ಅಲ್ಲ ಶೃಂಗಾರ ಪ್ರಿಯನೂ ಅಲ್ಲ ಅಂತ ದಯಪಂಡ ಒಂಜಿ ನಿಯತ್ತು ಬೊಕ ಪ್ರಾಮಾಣಿಕತೆ ಸ್ವಾಮಿ ನಿಷ್ಠೆ ಬುಡ್ನುಂದಾಂಡ ಆ ತನಿಯನ ಬೇತೆ ದಾಲ ಇಪ್ಪ ನಮ್ಮತ್ತೆ ಮುರಣಿಲಾಕಲ್ ಪನ್ಪುನ ಯಾನ್ ಕೇಂಡೆ ಗೊತ್ತಾದಿರಿ ಮೂಲು ಓಲ್ಲ ಇರೆಗ ಐಕ ಅಂಚಿನ ವಿಷಯನೇ ಇಜ್ಜಿ ಪಾಡಿರನೇ ಇಜ್ಜಿ ಬೊಕ್ಕ ಕೊರಗ ತನಿಯಾಗ ಈತ ಮುಕುಲು ಇನ್ನೀತ ಚಕ್ಕುಲಿದ ಮಾಲೆ ಪಾಡ್ದು ಎಲ್ಲ ಬೇತೆ ಬೇತೆ ಮಾಲೆ ಪಾಡ್ನು ಬಾಲಿನ ಪತ್ತದು ಕೂಡ ನಲಿಪುನು ಗೊತ್ತಾನೇ ರೀ ಒಂದು ಮಾತ ದೇವೇರು ಬುಡ್ಲಿ ದೇವೇರು ಖಂಡಿತ ಆಕ್ಲಿ ಶಿಕ್ಷೆಗೊಳಗ ಆಪೇರಿ ಆ ರೀತಿ ದಾಯಪಂಡ ಮೂಲಿರೇಗ ಕೊರಗ ತನಿಯನ ಕೈಟ್ ಬಾಲೆನ ಕೊರ್ಪುನ ಒವ್ವೇ ದೈವದ ಕೈಟ್ಲ ಬಾಲೆನ ಕೊರ್ಪುನ ಒಂಜಿ ರೂಢಿ ಇತ್ತನಂದಾಂಡ ಅವು ಕೇಪು ಉಳ್ಳಾಲ್ತಿನ ಅಲ್ಪ ಮಾತ್ರ ಅಲ್ಪಲ ಅಲ್ಪ ಇರೇಗ ನೀರಿಗೆ ಜೋಕ್ಲೇನು ಮುರ್ಕಾದು ಇರೇಗ ಜೋಕ್ಲನ ಉಳ್ಳಾಲ್ತಿನ ಕೈಟ್ ಕೊರ್ದು ಕೊರ್ದು ದೆತ್ತೊನೇರ ಉಂಡು ಅಂಚ ಬಂಡದ ಇರೇಗ ಮೂಲುತ್ತೆ ಇರೇಗ ಮುಗುಲು ನೇನು ಜೋಕ್ಲೇನು ಪತ್ತೊಂದು ಇತ್ತ ಐನು ಪತ್ತು ನಲಿಪಿರತೆ ಓಲಾಂಡಲ ಬಾಲೆ ದಾದಾಂಡಲ ಒಂಜಿ ಪಡಿಕೆ ಮಾಯ್ತನು ಅಪಗ ಇರೇಗ ಬನ್ನದೆತ್ತದ ಮೀದು ಬತ್ತ ಮನ್ಪೆರ ಅಪಜಿ ಕುಡ ಇರೇಗ ಇನ್ನು ಒಚ್ಚರ ಅಪಜಿ ಅಪ ಇಂಚಿನ ವಿಕೃತ ಗೊತ್ತಿತ್ತದಲ್ಲ ಇಂಚಿನ ಅನೇಕ ನರ್ತನ ವಿಭಾಗದಕ್ಕೆ ಲೈಕ್ ಸಂಬಂಧಪಟ್ಟನಕ್ಲಿ ಈತ ವಿಕೃತ ಮನ್ಪಿರ್ನಾಂಡ ಮುಕುಲೆಗ ಪ್ರಕೃತಿ ಒಂಜಿ ಶಿಕ್ಷೆ ಕೊರಡೇ ಮನ್ಪಣವು ಎನ್ನ ಒಂದು ದಯಪಣ ಆತ ತಲಮಟ್ಟೋಡು ಆಲ್ಮಂತ ಪಾಡ್ದಿರ ಇತ್ತೆ ಕೊರಗ ತನಿಯಾಗ ಸಾಮಾನ್ಯವಾದ ನಮ್ಮ ಮಾತಾಕಡೆಟ್ಲ ತೂಪ ಇಂಚಿನ ಅಂದ್ಪಂಡ ಕೆಲ ಕಡೆಟ್ ಅಗಲ ಕೊರ್ಪೇರು ಬೊಕ ದುಂಬುದ ಅಕಲ ಮಾತ ಅಕಲ ಅಕಲ ಇಲ್ಲಡೆ ಒಂಜಿ ತಡಪೇಡು ಅಗಲ ಬಲಸು ದೀವಂತನ ಇತ್ತಂಡ ಅಪಗ ಕೊರಗ ತನಿಗೆ ಬೋಡಾಯನ ಚಿತ್ತನ ಅಮೃತ ಕಲಿ ಕಲಿ ದೀಪನ ಬೊಕ್ಕ ಒಂಜಿ ಬಚ್ಚಿರೆ ಪೋಲು ದೀಪನ ಬೊಕ್ಕ ಕೆಲವು ಕಡೆಟ್ ಚಕ್ಕುಲಿ ದೀಪನ ಚಕ್ಕುಲಿ ದೀಪನ ಇಂಚ ನಮ್ಮ ಇತ್ತಂಜಿ ದೀಪನ ಕ್ರಮ ಇತ್ತಂಡೆ ಯಾನು ಇರಡಕ್ಕೇನು ಇತ್ತೆ ನಮ್ಮ ಕುತ್ತಾರಡೆಲ್ಲ ಅದಪ್ಪು ಮೂಲ ಆದಿಸ್ಥಾನಡ್ಲ ಅದಪ್ಪು ಅಲ್ಪ ಮಾತೆರ್ಲ ಬಚ್ಚಿರೆ ಪೋಲ್ಲ ದೀಪೇರು ಐತ ಒಟ್ಟಿಗೆ ಚಕ್ಕುಲಿಲ್ಲ ದೀಪೇರು ಅಂಚನೆ ಬೇತೆ ಬೇತೆ ಕಡೆ ಟುಪ್ಪುನ ಕಟ್ಟೆಲೆ ಇಡ್ಲ ಕೆಲವರು ಗಂಗಸರ ದೀಪೇರು ಕಲಿ ದೀಪೇರು ಐತ ಒಟ್ಟಿಗೆ ಚಕ್ಕುಲಿಲ್ಲ ದೀಪೇರು ದೀಪೇರು ಯಾನಕ್ಕೆ ಚಕ್ಕುಲಿ ದೀವೋಲಿಗೆ ದೀವೋಲಿಗೆ ಕಟ್ಟೆಡ ಯಜನ ಜಾಲಡ ಅಂಡ್ ಚಕ್ಕುಲಿದ ಮಾಲೆ ದಾಯ ಮಾಡ್ರೆ ಬೆಲ್ಲಿಗೆ ಅಂತ ತಿರುಗಿ ಚಕ್ಕುಲಿ ದೀವಲಿ ಬಣ್ಣ ಮಾಲೆ ಪಾಡಿರೆ ಬಣ್ಣ ಬಣ್ಣ ಇರೆಗೆ ಅವು ತಿನ್ಪುನ ಸೊತ್ತುಂಡು ತಿನ್ನೋಡು ಸರ್ ಕೆಕ್ಕಿಲಿಗೆ ಆಭರಣ ಅಂದುಪ್ಪುನು ಈತ ಇರೆಗೆ ಐಕೆ ದೀವಲಿ ಕೆಲವೊಂದು ಆಭರಣ ಉಲ್ಲ ಮಿರಕಟ್ಟ ಉಂಡು ದಂಡೆಮಾಲ ಉಂಡು ಅತನ ಇರೆಗೆ ಕೆಲವು ಬೇತೆ ಬೇತೆ ನಮ್ಮನೆದ ಆಭರಣ ಉಲ್ಲ ಆಭರಣದ ಜಾಗೆದ ಆಭರಣನೇ ಪಾಡೋಡು ನಮ್ಮ ಕೆಕ್ಕಿಲಿಗೆ ದಾದ ಪಾಡೋಡು ಕೆಕ್ಕಿಲಿಗೆ ಒಂಜಿ ನಿಜವಾದ ಇಂಚಿನ ಪಾಡೋಲಿ ಒಂಜಿ ಮಾಲೆ ಪಾಡೋಣ ಒಂಜಿ ಕ್ರಮ ಅವರ ರಾಜಂದ ಯುಗ ಮಾತ್ರ ನೆಕ್ಕ ಮಾತ ದಾಲಜಿ ಕೊರಗ ತನಿಯಾಗಿ ಈತ ಪೊರ್ತು ಶುರುವಾದ ಈತ ಪೊರ್ತು ಬಿರಿಯೋಡು ಉಂಟು ಜಾಸ್ತಿ ಇಜ್ಜಾಯ್ಕು ವಾಲಗಜ್ಜಿ ನರ್ತನಜ್ಜಿ ನಾಟ್ಯಜ್ಜಿ ದಾಲಜ್ಜಿ ಗೊತ್ತಾನೇ ರೀ ಇರೇಗತ್ತೆ ಕೆಕ್ಕಿಲಿಗೆ ಪಾಡಿನ ಸೊತ್ತುನು ಇರೇ ಕೆಕ್ಕಿ ಬಂಜಿಗೆ ತಿನ್ಕೊಂಡು ಕೆಕ್ಕಿಲಿಗೆ ಬಾರ್ದು ತಿರ್ಕೊಂಡು ಮಂಡ ಸೈಕಲ್ ಬ್ಯಾಲೆನ್ಸ್ಗಳ ನೆಕ್ಕಲ ದಾದ ವ್ಯತ್ಯಾಸ ಉಂಟು ಸರ್ ಸೈಕಲ್ ಬ್ಯಾಲೆನ್ಸ್ ಉಂಟು ಇರೇಗ ನೋಟದ ಮಾಲೆ ಪಾಡ್ನ ಉಂಟು ಚಕ್ಕುಲ್ದ ಮಾಲೆ ಪಾಡು ಇಂಜಿನ್ ಎಲ್ಲ ಇಪ್ಪುಂಡು ಈತ ಜ್ಞಾನ ಇಜ್ಜಂದನಕ್ಲಿ ಆರಾಧನೆ ಮನ್ಪೋಲಿಯಾ ಸರ್ ಈ ಮನ್ಪೋಲಿಯಾ ಬಂಜಿಗೆ ತಿನ್ಪುನ ಸೊತ್ತುನು ಕೆಕ್ಕಿಲಿಗೆ ಪಾಡಿರಂಡ ಎಲ್ಲ ಕೋರಿಲ ಕೊರಗದನೆಗಾಗೆಲ್ಲ ಹಾಪುಂಡು ರಟ್ಟು ಕೋರಿದ ಮಾಲೆಲ್ಲ ಪಾಡಿರ ಯಾರು ಗಂಗಾಸರದ ಬಾಟ್ಲಿದ ಮಾಲೆಲ್ಲ ಪಾಡಿರ ಯಾರು ಅತನ ಏರಿಯಾಗಿಂದು ಒಂದು ಮಾತ ನೆಕ್ಕ ಮಾತ ದೇವರು ಮೆಚ್ಚುನ ಬೇಲೆನಾ.